ಪ್ರಜ್ವಲ್ ಫಿಲಮ್ಸ್ ಲಾಂಛನದ ನಿರ್ಮಾಣವಾಯಿನ ಪ್ರಜ್ವಲ್ ಶೆಟ್ಟಿ ನಿರ್ಮಾಣ ಕೀರ್ತನ್ ಭಂಡಾರಿ ನಿರ್ದೇಶನದ ಗಜಾನನ ಕ್ರಿಕೆಟರ್ಸ್ ಜನ್ತೊಟ್ಟು ಸಿನ್ಸ್ 1983 ತುಳು ಚಲನಚಿತ್ರ ಮೇ 22 ತಾರೀಕು ಶುಕ್ರವಾರ ಕರಾವಳಿ ಡೋರ್ಮೆ ಬಿಡುಗಡೆ ಆಯರ ಉಂಡು ಪಂಡದು ನಿರ್ಮಾಪಕ ನಟೆ ಪ್ರಜ್ವಲ್ ಶೆಟ್ಟಿ ಸುದ್ದಿಗೋಷ್ಠಿ ತೆರಿಪಾಯಿರು. ನಮಸ್ಕಾರ ಮಾತೆರೆಗ್ಲ ಸೇರ್ದಿನ ಮಾತೆರೆಗ್ಲ ನಮ್ಮ ಟೀಮ್ದ ಪರವಾದ ಮೋಕೆದ ನಮಸ್ಕಾರ. ಎಲ್ಲಿರ್ದಿಂಚಿ ನಮಕ್ ಮಾತೆರೆಗ್ಲು ಜಾಸ್ತಿ ಹಾಕ್ಕೊಂಡು ಮೀಡಿಯಾದ ಎದುರು ಪೋಡು ಮೀಡಿಯಾದ ಎದುರು ಕುಲ್ಲೋಡು ಒಂದು ಆ ದಿನ ಇನಿ ಪ್ರೂವ್ ಆಗ್ತದೆ. ಮೀಡಿಯಾದ ಎದುರು ಕುಲ್ಲದ ಪಾತ್ರ ಒಂಜಿ ಮಾತೆರೆಗ್ಲು ಒಂಜಿ ಖುಷಿ ಅವು ಅವಕಾಶ ಬಾರಿ ಕಮ್ಮಿ ಜನಕ್ಕೆ ತಿಕ್ಕುನಿ ಅಂಚ ಎಂಕ್ಲ ಒಂಜಿ ಅವಕಾಶ ತಿಕ್ಕೊಂದುಂಡು ಅಂಚ ಬಾರಿ ಖುಷಿ ಅವನುಂಡು. ಗಜಾನನ ಕ್ರಿಕೆಟರ್ಸ್ ಮೂವಿ ಒಂದು ಖಾಲಿ ಮೂವಿ ಅತ್ತು ಒಂದು ಎಂಕಲ್ನ ತಿಗಾಲದ ಒಂಜಿ ತುಂಡೊಂದು ಪನೊಲಿ ದಯಪಂಡ ಇಂಕು ಲೈಕ್ ಆತ್ರೆ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತ ಮಸ್ತ್ ಸ್ಯಾಕ್ರಿಫೈಸ್ ಮಲ್ತ ಎಡ್ಡೆ ಒಂಜಿ ಮೂವಿ ನಮ್ಮ ಲ್ಯಾಂಗ್ವೇಜ್ ಬರೋಡೊಂದು ಪಂಡ ತುಳು ಸಿನಿಮಾ ನಮ್ಮ ಮ್ಯಾಂಗ್ಳೂರ್ಡ್ ಅತ್ತು ಇಡೀ ವಿಶ್ವ ಇಂಟರ್ನ್ಯಾಷನಲಿ ದಾಖಲೆ ಆವಡೊಂದು ನಮ್ಮ ಒಂಜಿ ಟೀಮ್ದ ಡ್ರೀಮ್ ಆದುಪ್ಪು. ಪಂಡ ಇತ್ತೆ ಕನ್ನಡ ಪಿಕ್ಚರ್ ಅವಾರ್ಡ್, ಮಲಯಾಳಂ ಪಿಕ್ಚರ್ ಅವಾರ್ಡ್, ತೆಲುಗು ಪಿಕ್ಚರ್ ಅವಾರ್ಡ್ ನಮ್ಮ ಮಾತೆರ್ಲ ತೂಪ ಅಂಚನೆ ತುಳು ಪಿಕ್ಚರ್ ತೂಪುನ ಜನಕ್ಕೂ ಇತ್ತೆಲ್ಲ ಕಮ್ಮಿ ಆದ ಉಳ್ಳೇರು. ಪಂಡ ನಮ್ಮ ಇತ್ತೆ ಕೆಲವು ಎಡ್ಡೆ ಪಿಕ್ಚರ್ ಬತ್ತಿ ಬೊಕ್ಕ ನಮ್ಮ ತುಳುನಾಡು ಇತ್ತಿನ ಅಂಚಿನ ಆರ್ಟಿಸ್ಟ್ ಬೇತ ಓ ಲ್ಯಾಂಗ್ವೇಜ್ ಇಲ್ಲ ಅಂತ ಉತ್ತಿಸಿ ಟ್ಯಾಲೆಂಟ್ ಅವಾರ್ಡ್, ಕಾನ್ಫಿಡೆನ್ಸ್ ಅವಾರ್ಡ್, ಪಾಸಿಟಿವ್ ಆಟಿಟ್ಯೂಡ್ ಅವಾರ್ಡ್ ಮಾತಲ ಇತ್ತಿನ ನಮ್ಮ ತುಳುನಾಡದ ಆಕ್ಟರ್ಸ್ ಅಂಚಾದ ನಮ್ಮ ಯಾಪಲ್ ಒಂಜಿ ಕನ ಇತ್ತಂಡು ಆಕ್ಟಿಂಗ್ ಮಲ್ಪರೆ ದುಂಬೆ ಇಂಕ್ ಮಸ್ತ್ ಇಂಟ್ರೆಸ್ಟ್ ಅಂಚಾದ ಮಲ್ತದ ಫಸ್ಟ್ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಮಲ್ಪೋಡು ತುಳು ಸಿನಿಮಾ ಬೊಕ್ಕ ಸಿನಿಮಾ ಮಲ್ತನೆಲ್ಲ ಎಡ್ಡೆ ಸಿನಿಮಾ ಮಲ್ಪೋಡು ಪಂಡ ಎಡ್ಡೆ ಬಂಡ ಟೆಕ್ನಿಕಲಿ ಐತ ಮ್ಯೂಸಿಕ್ ಅವಾರ್ಡ್, ಸ್ಟೋರಿ ಲೈನ್ ಅವಾರ್ಡ್, ಕ್ಯಾಮ್ರಾ ಅವಾರ್ಡ್ ಮಾತೆಲ್ಲ ಎಡ್ಡೆ ಕಾಂಪ್ರಮೈಸ್ ಮಲ್ಪಂದೆ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ಪುನ ನಮ್ಮ ಟೀಮ್ದ ಪ್ರಯತ್ನ ಇತ್ತಂಡು. ಐದು ಬೊಕ್ಕ ನಮ್ಮ ಕೆಲವು UAID ಶೋಸ್ ಮಲ್ತ ಮುಲ್ಪಲ್ ಒಂಜಿ ಟೆಕ್ನಿಕಲ್ ಶೋ ಮಲ್ತ ಐಟ್ ಕೆಲವು ನಮ್ಮ ಮೀಡಿಯಾದ ಕುಲ್ಲ ಬತ್ತಿತ್ತೇರು, ಸೋಷಿಯಲ್ ಮೀಡಿಯಾದ ಕುಲ್ ಬತ್ತಿತ್ತೇರು ಬಾರಿ ಪೊರ್ಲದ ಪಾತ್ರ ಪಂಡೇರು ನಮ್ಮ ಟೀಮ್ಗೆ ಐಟ್ ನಮ್ಮ ಉಲಾಯಿದ ಕಾನ್ಫಿಡೆನ್ಸ್ ನನ್ನೆಲ್ಲ ಬೂಸ್ಟ್ ಆಂಡ್ ರಿಲೀಸ್ಗೆ ಆದ್ರೆ ನನ್ನೆಲ್ಲ ಪಾಸಿಟಿವ್ ವೇಡಿ ಎದುರು ಬರೋದಿಲ್ಲ. ದಯಪಂಡ ಎಡ್ಡೆ ಸಿನಿಮಾ ಮ್ಯಾಕ್ಸಿಮಮ್ ನಮ್ಮ ಜನಗಳಿಗೆ ರೀಚ್ ಆಗೋಡು ಅವು ನಮ್ಮ ಟೀಮ್ದ ಒಂಜಿ ಟಾರ್ಗೆಟ್ ಅಂತ ಬಂದು ದಯಪಂಡ ಒಂಜಿ 10-12 ಲಕ್ಷ ಜನಕುಲು ಉಳ್ಳೇರು ತುಳು ಸ್ಪೀಕಿಂಗ್ ಜನಕುಲು ಅಂಡ ಕೆಲವು ಸಿನಿಮಾ ಎಡ್ಡೆ ಸಿನಿಮಾನ ರೀಚ್ ಆಪುಜಿ ಅಂಚೆ ಎಡ್ಡೆ ಸಿನಿಮಾ ನಮ್ಮ ಜನಕ್ಕೆ ರೀಚ್ ಆಗೋಡು ಫ್ಯಾಮಿಲಿ ಇಡೀ ಊರೇ ಬತ್ತು ತೋಡೊಂದು ನಮ್ಮೊಂಜಿ ಪ್ರಯತ್ನ ನಮ್ಮೊಂಜಿ ಡ್ರೀಮ್. ಬೊಕ ಇಂಟರ್ನ್ಯಾಷನಲಿ ಖಾಲಿ ನಮ್ಮ ಮ್ಯಾಂಗ್ಳೂರ್ ಅತ್ತು ಮಾತ ತಿಕ್ಕಡ್ಲ ತುಳು ಲ್ಯಾಂಗ್ವೇಜ್ ಒಂಜಿ ಮಲ್ಲ ಮಟ್ಟದ ಮರ್ಯಾದೆ ತಿಕ್ಕೋಡು. ತುಳು ಲ್ಯಾಂಗ್ವೇಜ್ ದ ಆರ್ಟಿಸ್ಟ್ ಅವಾರ್ಡ್, ಟೆಕ್ನಿಷಿಯನ್ಸ್ ಅವಾರ್ಡ್, ತುಳು ಲ್ಯಾಂಗ್ವೇಜ್ ಬೆನ್ಪುನ ಆರ್ಟಿಸ್ಟ್ ಅವಾರ್ಡ್ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಮರ್ಯಾದೆ ತಿಕ್ಕಾಡಂದು ನಮ್ಮ ಟೀಮ್ದ ಪ್ರಯತ್ನ ಇತ್ತತ್ತು ಯಾಪಲ ಒಪ್ಪು. ನಾನು ಮಲ್ಲಾತೀನಿ ಬಾಂಬೆಡ್ ಅಂಡ್ ಎನ್ನ ಇಲ್ಲಡೆ ತುಳು ಬಿಡ್ದು ಬೇತೆ ಲ್ಯಾಂಗ್ವೇಜ್ ಎಂಕುಲ್ ಈತ್ನೆಟ ಪಾತಿರ್ತಿಜ ಅಂಚೆ ನಿನ್ನ ಮಗಲಿಗ್ಲ ಫಸ್ಟ್ ಎಂಕುಲ್ ಕಲ್ಪದಿನ್ ತುಳು, ಇಂಗ್ಲಿಷ್ ಹಿಂದಿ ಸ್ಕೂಲ್ ಪೋತ್ನ ಕಲ್ಪುವೆರು ತುಳು ಲ್ಯಾಂಗ್ವೇಜ್ಗೆ ಆತ್ ಮಲ್ಲ ಮರ್ಯಾದೆ ನಮ್ಮ ಕೊರ್ಪ ಅಂಚನೆ ನಮ್ಮ ಊರೇ ಹತ್ತು ವಿದೇಶ ಮಾತ ತಿಕ್ಕಡು ನಮ್ಮ ಲ್ಯಾಂಗ್ವೇಜ್ ಮರ್ಯಾದೆ ತಿಕ್ಕೋಡು ನಮ್ಮ ಆರ್ಟಿಸ್ಟ್ಗೆ ನಮ್ಮ ಸಿನಿಮಾಗೆ ಮರ್ಯಾದೆ ತಿಕ್ಕೋಡು ನಮ್ಮ ಟೀಮ್ ಯಾಪಲ ಪ್ರಯತ್ನ ಒಪ್ಪು. ಅಂಚನೆ ಗಜಾನನ ಕ್ರಿಕೆಟರ್ಸ್ ಬಾರಿ ಪ್ರೀತಿಡು ಪೊರ್ಲುಡು ನಮ್ಮ ಮಲ್ತ ಮಾತೆಲ್ಲ ಬತ್ತದ ನಮ್ಮ ಸಿನಿಮಾ ತೂವೋಡು ನಮ್ಮನ್ನ ಅಪ್ರಿಷಿಯೇಟ್ ಮಾಡ್ಕೊಡು ನಮ್ಮ ಟೀಮನ್ನ ಅಪ್ರಿಷಿಯೇಟ್ ಮಾಡ್ಕೊಡು ಅವೇ ಇಂಕ್ಲಿಗೆ ತೂರೆಡ್ದೆಲ್ಲ ಮಲ್ಲ ವಿನ್ ಪಂಡದ ಏನೊಂಜಿ ರೆಡ್ 10 ಪಾತ್ರೆಯನ್ನು ಮುಗಿತಂದುಲ್ಲ. ಥ್ಯಾಂಕ್ ಯು. ಗಜಾನನ ಕ್ರಿಕೆಟರ್ಸ್ದ ಟ್ರೈಲರ್ ಬಿಡುಗಡೆ ಲೇಸಡ್ ಸುದ್ದಿಗೋಷ್ಠಿ ನಡಪಾದ ಚಿತ್ರದ ಬಗೆಟ್ ಪ್ರಜ್ವಲ್ ಶೆಟ್ಟಿ ವಿವರ ಕೊರ್ದು ತುಳುವೇರಿನ ಸಹಕಾರಕ್ಕೆ ನೊಂಡೇರು. ಚಿತ್ರದ ಸಹ ನಿರ್ಮಾಪಕಿ ರೋಹನ್ ಪಿರಾರವ ಮಂಜೂರು, ನಾಯಕ ನಟಿ ವಿನೀತ್ ಕುಮಾರ್, ಚಿತ್ರಕಥೆ ಸಂಭಾಷಣೆಕಾರ ಪ್ರಸನ್ನ ಶೆಟ್ಟಿ ಬೈಲೂರು, ಹಾಸ್ಯ ನಟಿ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು,
ಸಹ ನಿರ್ಮಾಪಕರು ಸಂತೋಷ್ ಲಾಡ್, ನಾಯಕಿ ನಟಿ ಸಮಂತಾ ಅಮೀನ್ ಚಿತ್ರದ ಬಗ್ಗೆ ತೆರಿಪಾದು ತುಳು ಚಿತ್ರ ಪ್ರೇಮಿಲು ಚಿತ್ರನ ಗೆಂದಾವಡು ಬಂಡದಕ್ಕೇನುಂಡೇರು. ಫಸ್ಟ್ ಆಫ್ ಆಲ್ ಮಾಧ್ಯಮ ಮಿತ್ರರಿಗೆ ವೆಲ್ಕಮ್ ಮಾಡ್ತಾ ಈ ಪ್ರೋಗ್ರಾಮ್. ಈ ಮೂವಿದ ವಿಷಯ ಪಾತೆರಡು ದಾಂಡ ಯಾರು ಮಾತು ತುಳು ಮೂವೀಸ್ ಬಟ್ ಈ ಒಂಚಿ ಮೂವಿ ಸಮಥಿಂಗ್ ಸ್ಪೆಷಲ್. ತುಳುನಾಡಿಗತ್ತು, ಕರ್ನಾಟಕತ್ತು, ಇಡೀ ಭಾರತಕ್ಕೆ ಈ ಒಂಚಿ ಮೂವಿ ಸಮಥಿಂಗ್ ಸ್ಪೆಷಲ್. ದಯಪಂಡ ನಮಕ್ ನೆತ್ತ ವಿಷಯ ಗೊತ್ತಾಗಿದೆಯಪ್ಪ ಅನ್ಪಂಡ ನಮ್ಮ ದುಬೈಡ್ ಪ್ರೀಮಿಯರ್ಸ್ ಮಾಡೋಣ. ಈ ರೀತಿ ಸಿನಿಮಾ ತೂಯರು ಏರು ಬರ್ತಾರೆ तुम लोग नीचे से बॉल डालते हो और कैसे मारते हो यार ಕೇಳಿ ನಮ್ಮಡ ಅಂಡರಾಮ್ ಪಂಪಿನ ನಮ್ಮ ಊರದ ಒಂಜಿ ಮಣ್ಣದ ಗೊಬ್ಬು ಪಿರೈದ ಗೊಬ್ಬತ್ತು. ಅಂಡರಾಮ್ ಪಂಪಿ ನಮ್ಮ ಮಣ್ಣದ ಗೊಬ್ಬು. ಸೊ ಆ ಮಣ್ಣದ ಗೊಬ್ಬು ಹೆಚ್ಚ ನಮ್ಮ ಕಂಬಳ ಉಂಡು, ಹೆಚ್ಚ ನಮ್ಮ ಬೇತೆ ಜಾನಪದ ಕ್ರೀಡೆ ಪಂಪ ಅಂಚ ಉಂಡು. ಅಂಚನೆ ಅಂಡರಾಮ್ ಪಂಪಿನ ಕುಡ್ಲಾಗ ರಿಜಿಸ್ಟರ್ ಆತಿನ ಒಂಜಿ ಬ್ರ್ಯಾಂಡ್ ಬಾಂಡ್ ಬಂದು ಬರಲಿ ನಮ್ಮ. ಸೊ ಈ ಅಂಡರಾಮ್ ಪಂಪಿನ ಒಂಜಿ ಸಿಚುವೇಶನ್ ಮಿತ್ತು ಕಥೆದ ಮಿತ್ತು ಈ ಒಂದು ಸಿನಿಮಾ ತಯಾರು ಮಾಡಿದ್ದೇನೆ. ಈ ಸಿನಿಮಾ ಭಾರಿ ಸೋಕಡೆ ಮೂಡಿದು ಬೈದೇನೆ. ಖಂಡಿತವಾದ್ಲ ಈ ಸಿನಿಮಾನ ತೂಪೇರು ಅಥವಾ ಖಂಡಿತವಾದ್ಲ ಬೋರ್ ಆಪುಚಿವಲ್ಲ ಏನೆಲ್ಲ ಒಂಜಿ ನಿಮಿಷ ಅಲ್ಲ ಬೋರ್ ಆವಂದಿ ಲೆಕ್ಕ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಉಪ್ಪು ಲೆಕ್ಕ ಕಂಪ್ಲೀಟ್ ಫ್ಯಾಮಿಲಿಗೆ ಒಂಜಿ ಪ್ಯಾಕೇಜ್ ಟೈಪ್ ಎಲ್ಲ ಚೋಕ್ಲೇಟ್ ಪತ್ತದ ಮಲ್ಲಕ್ಲು ಮೊಟ್ಟ ಸೀನಿಯರ್ ಸಿಟಿಸನ್ ಮೊಟ್ಟ ಏರೆಗ್ಲ ಒಂಜಿ ಬೋರ್ ಆವಂದಿ ಲೆಕ್ಕ ಈ ಸಿನಿಮಾನ ಮಾತದ. ಸೊ ಈ ಸಿನಿಮಾದ ವಿಷಯ ಮಾತು ನಮ್ಮ ತಂಡದ ಕುಲಾವಾಡು ಮಾತೆಲ್ಲ 100% ಅದನ್ನ ಔಟ್ಪುಟ್ ಕೊಡ್ತೇನೆ. ನನ್ನೊಂದು ವಿಷಯ ಹೆಚ್ಚಿನ ಪಂಡ ಮಸ್ತ್ ಪಾಸಿಟಿವ್ ವಿಷಯ ನವೀನ್ ಡಿ ಪಾಟೀಲ್ ನವೀನ್ ಅಣ್ಣ ಆರೇನ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಈ ಸಿನಿಮಾ ನಮ್ಮ ತಗೋಲಿ ಆರ್ನ ಕ್ಯಾರೆಕ್ಟರ್ ಇತ್ತೆ ಓಲ್ ಮಾತ ಸಿನಿಮಾ ಆತನ ನಮ್ಮ ಟೆಲಿಕಾಸ್ಟ್ ಆತನ ತೂತಿರ ಜನಗಳು ಪ್ರತಿ ಒರಿ ಎರಡು ನವೀನನ್ನ ಮೊಬೈಲ್ ನಂಬರ್ ಉಂಟು. ಪ್ರತಿ ಒರಿ ನವೀನನ್ನ ಫೋನ್ ಮಾತು ಬಂತೇನೆ. ಈರ್ನ ಕ್ಯಾರೆಕ್ಟರ್ ಭಾರಿ ಸೋಕಡೆ ಬೈದದು ಭಾರಿ ಡ್ಯಾತನ್ ಪಂಡದು ಒಂದು ನಮ್ಮ ಪಂಪಿನತ್ತು ನವೀನ ನಮ್ಮ ದಿಕ್ಕನಾಗ ಆರು ಪಂಡಿನ ಪಾತ್ರ. ಸೊ ಆರು ಇಟ್ಕೊಂಡು ಇತ್ತಿಂಡು ಬಟ್ ಆರೆ ಅನ್ಫಾರ್ಚುನೇಟ್ಲಿ ಶೂಟಿಂಗ್ ಇತ್ತು ನಮ್ಮ ಬೇತೆ ಮಾತು ಆರ್ಟಿಸ್ಟ್ ನಕ್ಲಿಗೆ. ಸೊ ಅಂಚಾದ ಶೂಟಿಂಗ್ ಬಿಸಿ ಇರಲಿ ಇರಕಲು ಇದರಿಂದ ಆರ್ನ ಪಾತ್ರಕ್ಕೆ ಅನ್ನೋದ ಖಂಡಿತವಾದ ನನ್ನೆಲ್ಲ ಎಡೆಡ್ ಆಯ್ತು. ಸೊ ಸಮಥಿಂಗ್ ಡಿಫ್ರೆಂಟ್ ನಮ್ಮ ಅರವಿಂದ್ ಅಣ್ಣ ಅವಾರ್ಡ್, ಭೋಜಣ್ಣ ಅವಾರ್ಡ್, ಪ್ರಸನ್ನ ಸರ್ ಅವಾರ್ಡ್, ಸಂದೀಪ್ ಸರ್ ಅವಾರ್ಡ್, ದೀಪಕ್ ರೈ ಪಾಣಾಜ ಅವಾರ್ಡ್, ಉಮೇಶ್ ವಿಚಾರ ಅವರ ರೂಪ ವರ್ಕೌಟ್ ಮಾತೆಲ್ಲ ಒಂದು ಯುನೀಕ್ ಒಂದು ಕಾನ್ಸೆಪ್ಟ್ ನಮ್ಮ ಸಿನಿಮಾ ಬರೋದಿಲ್ಲ. ಒಂದೆಟ್ಟು ಐಕಾದ ಸಿನಿಮಾ ಬಾರಿ ಎಟ್ಟೆ ಮೂಡುದು ಬೈದಿಟ್ಟು ಈ ಸಿನಿಮಾದ ಜನಗಳಿಗೆ ಮುಟ್ಟಾಯರೆ ನಿಖುಲ ಸಹಕಾರ ಖಂಡಿತವಾಗಿ ನಮ್ಮ ಕೇಳೋದಿಲ್ಲ. ನಮ್ಮ ಪಂಪ ಮಸ್ತ್ ಜನರ ನಮ್ಮ ಮೀಟಾಯ ಈ ದಿನೊಟ್ಟು ತುಳು ಸಿನಿಮಾ ದಾನೆ ಬಲಿ ಪೂಜಿ ದಾನೆ ಬಲಿ ಪೂಜಿ ಬಂದ ಪಾತ್ರ ನಮ್ಮಡನೆ ಕೇಳೋದಿತ್ತೆ ಮಸ್ತ್ ಜನ ದಯಪಲಿ ಬರ್ತೊಂದು ಚಿಪಣ ನಮ್ಮ ಮುಟ್ಟ ಒಂದಿಜ್ಜೆ ಎಡ್ಡೆ ಸಿನಿಮಾ ನಮ್ಮ ಕೊರಪ ತುಳುನಾಡು ತುಳು ಚಿತ್ರರಂಗಡು ಭಾರಿ ಸೋಕ್ದ ಸಿನಿಮಾ ಬರೋದುಂಟು. ಸೊ ನಮಗೊಂಜಿ ಜನ ನಮಗೆ ಅಪ್ರೋಚ್ ಆಯ್ಯಾರು ಪನ್ಪೆ ಮಾತ್ರ ಪ್ರಜ್ವಲಕ್ಕೆ ಮಾತ್ರ ಗೊತ್ತುಂಪುನಿ ಅಮೆಝಾನ್ ಪ್ರೈಮ್ ನೆಟ್ಫ್ಲಿಕ್ಸ್ ಅಂತ ಒಂಜಿ ಜನ ನಮಗೆ ಅಪ್ರೋಚ್ ಆಯ್ಯಾರ ಮೊರಡಿ ಫ್ರೈಡೆ ನಮಗೆ ಅಪ್ರೋಚ್ ಆಯ್ಯಾರ ಆರು ದುಬೈ ನಮ್ಮ ಸಿನಿಮಾ ತೂತಿನಾರ. ಸೊ ಆರು ಆ ನಮ್ಮ ಸಿನಿಮಾ ತೂದು ನಿಕ್ಲು ಈ ಸಿನಿಮಾನ ಹಿಂದಿಗೆ ಡಬ್ ಮಾಲ್ ಪೊರ ಬಂದು ನಮ್ಮರ ಕೇಳಿರ ನಮ್ಮಡ ಕೇಳಿ ದಯಪಂಡ ಮುಂಬೈಡ್ ಅಂಡರ ಉಂಡು ಅಂತೆ ಕೆಲವು ಕಡೆ ಎಲ್ಲಿ ಮಟ್ಟ ನಡ್ತುಂಡು ನಂಗೆ ಲೈಕ್ ಆಂಡು ಮತ್ತೆ ಸಿನಿಮಾ ಮಾತ ನಿಕ್ಲು ಡಬ್ ಮಾಲ್ ಪೊರ ನಮ್ಮಡ ನಮ್ಮ ಪಾತ್ರ ಓಟಿಟ್ಟು ಪ್ರಾಂತ ಹಾಕೊಂಡೆ ನಮ್ಮಡ. ಸೊ ಐಕ್ ಅವು ಪೂರ ಪಾತ್ರಕ್ಕೆ ಖಂಡಿತ ನಮಗೊಂದು ಕಾನ್ಫಿಡೆನ್ಸ್ ಮತ್ತೆ ಹೆಚ್ಚಿನ ಪಂಡ ನಮ್ಮೊಂದು ತುಳು ಸಿನಿಮಾ ಓಟಿಟಿಗೆ ನಮ್ಮ ಪುಷ್ ಮಾಡ್ಕೊಡ ಮಸ್ತ್ ಭಂಗ ಬರೋಡ ಈ ತೀರ್ ಸೋಕದ ಸಿನಿಮಾ ನಮ್ಮ ಕೊರಪ ಎತ್ತು ಎಟ್ಟೆ ಸಕ್ಸಸ್ ಸಿನಿಮಾ ನಮ್ಮ ಕೊರತ. ಸೊ ಅಂಚಿನ ಸಿನಿಮಾಗ ನಮ್ಮ ಒಂದು ಬೇಸ್ ಕ್ರಿಯೇಟ್ ಮಾಡ್ಕೊಡ್ದಲ್ಲ ಮಾತೆಲ್ಲ ನಮ್ಮ ಒಟ್ಟು ಸೇರಿದು ಒಗ್ಗಟ್ಟಾದ ಪ್ರತಿ ಸಿನಿಮಾನ ಗೆಂದಾಟ ಮಾತ್ರ ಈ ಸಿನಿಮಾ ನಮ್ಮ ಗಜನನ ಮಾತ್ರ ಬರ್ತಾರೆ. ಪ್ರತಿ ಒಂಜಿ ಸಿನಿಮಾ ಪ್ರತಿ ಒರೇ ಒಗ್ಗಟ್ಟಾದ ನಮ್ಮ ಒಂಜೆ ಕೈಟು ಒಂಜೆ ಅಪ್ಪನ ಜೋಗುಲು ಪಂಡದು ನಮ್ಮ ತುಳು ಸಿನಿಮಾ ನಮ್ಮ ಗೆದ್ದ ಒಡ ಪಂಪಿನ ಒಂಜಿ ಆಸೆಡ್ ಹಟೋಡು ನಮ್ಮ ಒಟ್ಟಿಗೆ ಉಂತುಂಡ ಖಂಡಿತವಾದ ನಮ್ಮ ಈ ತುಳು ಸಿನಿಮಾ ನೆಕ್ಸ್ಟ್ ಲೆವೆಲ್ ಹೋಗ್ಕೊಂಡು ತುಳು ಸಿನಿಮಾನ ಕನ್ನಡದಕ್ಕೂ ತೆಲುಗುದಕ್ಕೂ ಮಲಯಾಳಂದಕ್ಕೂ ಹಿಂದಿದಕ್ಕೂ ಕೇಳೋಣ ಸಿನಿಮಾ ಸುಮಾರು ನಮ್ಮಡ ಅಂಡ್ ನಮ್ಮ ರೀಚ್ ದ ಲೆವೆಲ್ ಪಲ್ಪನ ಅವೇ ನಮ್ಮ ಒಂದೇ ಉಲ್ಲ ಒಲ ಒಂಜಿ ಕಡೆ ಉಲ್ಲ ಅವೇನು ಸಾಕಾರ ಮಾಡ್ಕೊಂಡು ನಿಕ್ಕುಲು ನಮ್ಮ ಮಾಧ್ಯಮದಕ್ಕೂ ನಿಕ್ಕುಲು ನಮ್ಮ ಕೈ ಪತ್ತಿಲ್ಲ. ಖಂಡಿತವಾದ ಈ ಸಿನಿಮಾ ಇಲ್ಲ ಪ್ರತಿ ಕುಟುಂಬ ಈ ಸಿನಿಮಾ ಸೇರುಂಡು. ಸೊ ನಿಕ್ಕುಲ ಸಹಕಾರ ನಮ್ಮ ಐಕ್ಯನೊಂದಿಲ್ಲ ಈ ಗಜಾನನ ಕ್ರಿಕೆಟರ್ ಸಿನಿಮಾ ಒಂಜಿ ರೀಚ್ ಮಾಡ್ಪಾರಾಗಾದ. ಸೊ ನಿಕ್ಕಲ ಬತ್ತಿನ ಮಾತಿರಲ್ಲ ಕೂಡ ನಮ್ಮ ಥ್ಯಾಂಕ್ ಯು ಅನ್ನೋದಿಲ್ಲ ಬೊಕ್ಕ ಪಾತ್ರ ಎಣ್ಬೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮಾತರೆಲ್ಲ ನಮಸ್ಕಾರ ಮಾಧ್ಯಮ ಮಿತ್ರರಿಗೆ ಅಂಚನೆ ನಮ್ಮ ಇಡೀ ಟೀಮ್ ಉಳ್ಳರು ಮಾತರೆಲ್ಲ ಮೂಕಿಡೆ ಎತ್ಕೊಳೋದಿಲ್ಲ. ಬಹುಶಃ ಸಿನಿಮಾದ ಬಗ್ಗೆ ಕಂಟೆಂಟ್ದ ಬಗ್ಗೆ ಸ್ಟೋರಿದ ಬಗ್ಗೆ ಈ ಸ್ಕ್ರಿಪ್ಟ್ದ ಬಗ್ಗೆ ಒಂದು ಯಾಕೆ ಇನ್ಫಾರ್ಮೇಶನ್ ಕೊರಿಯರು. ಸೊ ಯಾನು
ಜಾತಿ ಇನ್ಫಾರ್ಮೇಶನ್ ಕೊರಪೆ ಅದು ದುವೆ ಮೇ 22ಗೆ ಊರೊರ್ಪೆ ಬಾರಿ ಗೌಜಿಡೆ ನಮ್ಮ ರಿಲೀಸ್ ಆಯರಟ್ಟು. ಸೊ ಆ ಒಂದು ಕಾರ್ಯಕ್ರಮಕ್ಕೆ ನಿಖಿಲ್ ಮಾತೆಲ್ಲ ಬರೋದು ನಿಖಿಲ ವಿನಂತಿ ಮಾಡ್ತೋನಲ್ಲ ಒತ್ತಂದ ಇನಿ ಟ್ರೈಲರ್ ರಿಲೀಸ್ ಆಂಡೆ ನನ್ನ ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ 4 ದಿನ ಕಂಟಿನ್ಯೂ ಪ್ರೀಮಿಯರ್ ಶೋ ಉಂಟು. ಸಂಚಾದ ದಾಯೆ ನಮ್ಮ ದುಂಬೆ ಪ್ರೀಮಿಯರ್ ಶೋ ದೀವಂದುಲ್ಲ ವೀಕ್ ಡೇಸ್ ನಮ್ಮ ಆಲ್ರೆಡಿ ಎನ್ಕ್ವೈರಿ ಸ್ಟಾರ್ಟ್ ಆದ ನಮ್ಮ ಒಂಜಿ ಪೋಸ್ಟ್ ಬುಡ್ದಿತ್ತ ಬಹುಶಃ ಇಂಗ್ಲಿಗೆ ಟಿಕೆಟ್ ಬೋರ್ಡ್ ನಮ್ಮ ಎನ್ಕ್ವೈರೀಸ್ ಅರೆಗೆ ಬರೋದು ಸ್ಟ್ರೈಟ್ ನಂಬರ್ ರೋಹನ್ ನಂಬರ್ ನೈಟ್ ಸಂಚಾದ ಗುರುವಾರ ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಪ್ರೀಮಿಯರ್ ಶೋ ಆಪುಡು. ಇತ ಟೆಕ್ನಿಕಲ್ ಶೋಡು ಬೊಕ್ಕ ನಮ್ಮ ದುಬೈ ಡಾಕಿನ ಶೋ ಈ ಒಂದು 2 ಶೋದ ಅಂದಾಜು ನಮ್ಮ ಒಂಜಿ ಐಡಿಯಾ ಬತ್ತೊಲಿ ಒಂಜಿ ಸಿನಿಮಾ ತೂಪಿನಾಯಗ್ ಆಯ್ತಾ ಮನಸ್ಸನ್ನು ಗೆಂದು ಬಂದು ಬೊಕ್ಕ ನಮ್ಮ ದಾದ ಅಂಡರ್ ಕ್ರಿಕೆಟ್ ದ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಎಸೆನ್ಸ್ ದೀದನ ಅವು ವರ್ಕ್ ಆತನೆಂದು ಬೊಕ್ಕ ದಾದ ನಮ್ಮ ಒಂಜಿ ಕಾಮಿಡಿ ಪ್ಲಾನ್ ಮಲ್ದನ ಪ್ರಸನ್ನ ಡೈಲಾಗ್ ಆದಪ್ಪು ಆ ಸ್ಕ್ರಿಪ್ಟೆಡ್ ಆದಪ್ಪು ಅತ್ತ ಒಂಜಿ ಫ್ಲೋ ಆದಪ್ಪು ಸೊ ಅವು ಪೂರ ಪಾಸ್ ಆತನ ಜನಗಳು ತೆಲ್ಪೇರು ಊರ್ದು ಸೊ ಅಂಚಾದ ನಮಗ ಅವು ಒಂಜಿ ಪ್ಲಸ್ ಪಾಯಿಂಟ್ ಆದ. ಸೊ ಅಂಚಾದ ಪ್ರೀಮಿಯರ್ ಏತ್ ಎಡ್ಡೆನ ಆತ ಹಾಲ್ನ ಉಂಟು ಅವು ಮಾತಾಡಿಲ್ಲ ಗೊತ್ತಿದ್ದೀನಿ ಅಂಚೆ. ಸೊ ರಿಲೀಸ್ ಆಪಿನ 4 ದಿನ ನಡೆದು ಕಂಟಿನ್ಯೂಸ್ 1-2-3 ಪ್ರೀಮಿಯರ್ ದೀವೊಂದುಲ್ಲ ಬಂದಾಗ ಇದು ಅರ್ಥ ನಮಕ್ ಆಲ್ಮೋಸ್ಟ್ ಸಿನಿಮಾದ ಮಿತ್ 100% ಕಾನ್ಫಿಡೆನ್ಸ್ ಬೈದು ನನ್ ಬಂದು. ಸೊ ಅಂಚಾದ ರಿಸಲ್ಟ್ ದಾದ ಬರ್ಪುಣ ಸೋಮವಾರದ ಮಂಗಳವಾರ ಬರ್ಪುಣ ಮಂಗಳವಾರದ ಬುಧವಾರ ಬರ್ಪುಣ ಬುಧವಾರದ ಗುರುವಾರ ಬರ್ಪುಣ ಗುರುವಾರದ ಶುಕ್ರವಾರ ಬರ್ಪುಣ ಶುಕ್ರವಾರದ ಬೊಕ್ಕ ಮಾತೆಲ್ಲ ಬಂದ ಸಿನಿಮಾ ತೂಗೋಡು ಆ ಒಂಜಿ ವಿಷಯದ ನಾವು ಎತ್ತೋಡು ಪನ್ಲಕ ಸಿನಿಮಾ ಏತ್ ಎಡ್ಡೆ ಎತ್ತನಲ್ಲ ಪ್ರಚಾರ ಕಮ್ಮಿ ಆನಂದ ಬಿಲ್ಕುಲ್ ಅವು ಸಿನಿಮಾ ಗೆದ್ದುಜಿ ಪ್ರೊಡ್ಯೂಸರ್ ಗೆದ್ದೋಡು. ಸೊ ಅಂಚಾದ ಈ ನೆಟ್ಟಿಡ್ ನಮ್ಮ ಈತ ಪ್ಲಾನಿಂಗ್ ಮಲ್ತೊಂದು ಬೈದ. ಸೊ ಅಂಚಾದ ನಿಕ್ಲ ಮಾತೆನಲ್ಲ ಸಾಕಾರ ಬೋಡೊಂದು ಎಂಕಲು ಕೇನೊಂದುಲ್ಲ ಅಂಡ್ ನೆತ್ತ ನಿರ್ದೇಶನ ಬರ್ತದ ಕೀರ್ತನ್ ಭಂಡಾರಿ ನೆನ್ ಬರೆದು ಡೈರೆಕ್ಟ್ ಮಾಡ್ಲೇರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಡೈಲಾಗ್ಸ್ ಬರ್ತಾರೆ ಪೂರ ಅಕುಲು ಈ ಒಂದು ಟೈಮ್ ಎಂಚಾಪಣ ಬಂದಾಗ ಅಪ್ಲೋಡ್ ದ ಟೈಮ್ ಆನಾಗ ಬೊಕ್ಕ ಟ್ರೈಲರ್ ನಮ್ಮ ದಿಯೋಡು ನಾನಾಗ ಅವು ಬಾರಿ ಕೈತಾಲ್ ಬರ್ಬಣ ಅಂಚ ಮಾಡು ಇಲ್ಲವೇ ಮಾಡಿ ಇನ್ನಾಗ ಬಹುಶಃ ಬೇತೆ ರೀಸನ್ ಅಲ್ಪ ಉಂತೋಡಾದ. ಸೊ ಅದಕ್ಕೋಸ್ಕರ ಇಡೀ ಟೀಮ್ ಎಂಗಲ್ ಎಡಿಟರ್ ನಕಲು ಪೂರ ಅವಲೇ ಉಳ್ಳೇರು. ಸೊ ಅಂಚ ಅಕುಲ್ ದಾಪಡೆ ಎಲ್ಲ ಶೋ ಆವಡ್ ಪುರಾಣಿ ಟೆಕ್ನಿಕಲ್ ಶೋ ಆಗಿರ್ತದೆ. ಸೊ ಐಟ್ ಕೆಲವೊಬ್ಬರು ಎಂಗ್ಲಿಗೆ ಮೈನರ್ ಕರೆಕ್ಷನ್ಸ್ ಮತ್ತದಾದ ಬಂದಿರ್ತಾರೆ. ಸೊ ಅವೇ ಮಾತೊಂದಿರ್ತಾರೆ ಅವು ಟೆಕ್ನಿಕಲ್ ಕರೆಕ್ಷನ್ ಸಿನಿಮಾದ ಕರೆಕ್ಷನ್ ಆಗ್ತದೆ ಅಂಚ. ಸೊ ಈ ನಿಟ್ಟಿಡ್ ಅಕಲ್ ಪೂರ ಅವಲು ಉಳ್ಳೇರು. ಸೊ ಅಂಚ ನೀವು ಒಂಚ ಜನ ಕಮ್ಮಿ ಉಂಟು ಬೊಕ್ಕ ಆರ್ಟಿಸ್ಟ್ ನಕ್ಲೆ ಪೂರ ಪಂತ್ ನಮ್ಮ ಬೊಕ್ಕ ನವೀನ್ ಮಾಮ ನಕ್ಲೆ ಪೂರ ವಿನೀತ್ ಉಲ್ಲೆ ಮನ ರೂಪೇಶ್ ಉಲ್ಲೆ ಮನ ಧೈರ್ಯ ನಿಖುಲ್ ಮಲ್ಕೊಂದು ಬೋಪಾರ ಮನ ಅಂಚ. ಸೊ ಅವು ಎಂಕ್ಲೆಗ್ ಬ್ಲೆಸ್ಸಿಂಗ್ ಅಕಲ್ ನಮ್ಮ ಮಿತ್ತು ಧೈರ್ಯ ಇದ್ದೀರಿ ಮಂತ್ ಇದು ಅರವಿಂದ್ ಮಾಮ ನಿಖುಲ್ ಉಲ್ಲಾರತ ನನ್ನ ಎಂಕುಲ್ ದಾಯ ನಿಖುಲ್ ಮಲ್ಕೊಂಡ್ ಬೋಲಿ ಮನ್ಪೇರು ಅಂಚ ಈಚೆ ಅಕಲ್ ಪೂರ ಯೂಶುವಲಿ ಬರ್ಪೇರು ಅವು ಎಂಕ್ಲೆಗ್ ಧೈರ್ಯ ಅಲ್ಲ ಬಟ್ ಎಂಕ್ಲೆಗ್ ಖುಷಿ ಅಕಲ್ ಒಂಜಿ ಬತ್ತನ ಎಂಕ್ಲೆಗ್ ಒಂಜಿ ಬಲ ತಿಕ್ಕು ಬಂದು. ಬಟ್ ನನ್ನ ಎಲ್ಲದಿ ರಿಲೀಸ್ ಪ್ರೀಮಿಯರ್ ಪೂರ ಬರ್ಪೆ ಪೂರ ಪಂತೇರು ಸಂಜಾದ ಒಂಜಿ ಸಂತೋಷದ ವಿಷಯ. ಬೊಕ್ಕ ನೆಟ್ ಖಾಲಿ ಕ್ರಿಕೆಟ್ ಆಯ್ತು ಕ್ರಿಕೆಟ್ ಅಂತ ಒಂಜಿ ಕಾಮಿಡಿ ಫ್ಯಾಮಿಲಿ ಎಂಟರ್ಟೈನರ್ ಆದುಂಡು ಐಟೊಕ 2 ಹೀರೋಯಿನ್ ಅಲ್ಲೇರು ಒಂಜಿ ಸಂತ ಅಮೀನ್ ಬೊಕ್ಕ ಅನ್ವಿತಾ ಬರೋಡಿತ್ತೋಡು ಬರುವೇರಲ್ಲ. ಸೊ ಅನ್ವಿತಾ ಸಾಗರ್ ಅಂಡ್ ಅಂಚನೆ ಸಂತ ಅಮೀನ್ 2 ಜನ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ. ಅಂಡ್ ಐತ ಒಟ್ಟು ನೆತ್ತ ಮ್ಯೂಸಿಕ್ ಬರೆದು ಸೃಜನ್ ಕುಮಾರ್ ತೋನ್ಸೇನ್ ಬಂದು ಈ ಕಾಂಬಿನೇಷನ್ ಏಪರ ಕೀರ್ತನ್ ಏಪರ ಲಿರಿಕ್ಸ್ ರೈಟರ್ ಮಸ್ತ್ ಸಿನಿಮಾ ಪೂರ ಪದ ಬರೆಪಿನ. ಸೊ ಅಂಚಾದ್ರು ಲಿರಿಕ್ಸ್ ರೈಟರ್ ಒಂಜಿ ಡೈರೆಕ್ಟರ್ ಆನಾಗ ಐಟೊಕ ಮ್ಯೂಸಿಕ್ ಕಂಪೋಸರ್ ಬಾರಿ ನಮ್ಮ ಕೈತಲ ಆಗಿ ನಡೆದಾದ್ರ. ಸೊ ಇಡೀ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಒಂಜಿ ಲಿರಿಕ್ಸ್ ರೈಟರ್ ನ ಫಿಲ್ಮ್ ಬಂದು ದೇರ್ಪದೋಜು. ಸೊ ಅಂಚಾದ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಬಾರಿ ಅದ್ಭುತವಾದ ಮೂಡ್ದು ಐದು ಬೊಕ್ಕ ನಮ್ಮ ಕ್ರಿಕೆಟ್ ಉರುವ ಗ್ರೌಂಡ್ ನಮ್ಮ ಶೂಟ್ ಮಾಡ್ದ ಅವಲ ಒಂಜಿ ನಮಗದಾದೆ ಆ ಒಂದು ಕ್ರಿಕೆಟ್ ದ ಎಲಿಮೆಂಟ್ ಆವಡ್ ಅದು ಮಸ್ತ್ ಜನ ಅಂಪೈರ್ಸ್ ಪ್ಲೇಯರ್ಸ್ ಅಕಲ್ ಪೂರ ಬೈದಿರಿ ನಮ್ಮೇಟ್ ರೋಹನನ್ನ ಹಿಮ್ಸೆಲ್ಫ್ ಒಂದು ಕ್ರಿಕೆಟ್ ಪ್ಲೇಯರ್ ಅಂಡರ್ ಆಮ್ದ. ಸೊ ಆರ್ಲ ಎಲ್ಲಿಯ ರೋಲ್ ಮಾಡ್ಲಿರು. ಸೊ ಅಂಚಾದ ಐಡಿಯಾ ಆಗ್ತದೆ ಮಾತೆಲ್ಲ ಇನ್ವಾಲ್ವ್ ಮಲ್ಪೋಡ್ ನಮ್ಮ ಅಂತ. ಸೊ ಅಂದ್ರೆ ಒಂಜಾತು ಪ್ಲೇಯರ್ಸ್ ಬೈದಿರು. ಸೊ ಅಕಲ ಫೇಸ್ ನಮಕ್ ತುಯ್ಯರ ತಿಕ್ಕೊಂಡು ಅಫ್ಕೋರ್ಸ್ ಅಕ್ಲೇನ್ ಆಕ್ಟ್ ಮಲ್ಪಾಯರ ಆಪುಜಿ ನಮಕ್ ಬಂಗ ಬಟ್ ಅಕಲು ಗ್ರೌಂಡ್ 6-4 ಪೂರ ಆಗ್ತದೆ ಬಟ್ ಆಕ್ಟ್ ಟೇಕ್ ಮನಗ ಅಕ್ಲೆಗ್ಲ ಬಂಗ ಬಾಲ್ ಕರೆಕ್ಟ್ ಬೂರ್ಜಿ ಅಂಚ. ಸೊ ಏತ್ ಅಕ್ಲೇನ್ ನಮ್ಮ ಒಂಜಿ ರೆಸ್ಪೆಕ್ಟ್ಫುಲ್ ಆದ ಕ್ಯಾಮಿಯೋ ಕೊಡ್ತಾನ. ಸೊ ಆತ ಬಾರಿ ಶೋಕುಡ್ ಪರ್ಫಾರ್ಮೆನ್ಸ್ ಪೂರ ಕೊಡ್ತೇವೆ. ಬೊಕ್ಕ ರಿವ್ಯೂಸ್ ದ ಬಗ್ಗೆ ಬಂದ್ಬಿಡ್ತಾಣ ಸಿನಿಮಾದ ದುಬೈಡ್ ಪೂರ ನಮ್ಮ ದುಂಬೆ 2-3 ತಿಂಗಳು ದುಂಬೆ ನಮ್ಮ
ಪ್ರೀಮಿಯರ್ ಆತನು ಸೊ ಅಂಚೆ ಅವು ನಮಕ್ ಪಾಸ್ ಮಾರ್ಕ್ ತೆಗೆದು ಸೊ ಅಂಚೆ ಅದು ಪುರಣಿ ಮಲ್ತಿನ ಟೆಕ್ನಿಕಲ್ ಶೋಟ್ಲ ನಮಕ್ ಪಾಸ್ ಮಾರ್ಕ್ ತೆಗೆದು ಅಂಡ್ ಮೇ 22 ಉಡುಪಿಡ್ ಬೊಕ್ಕ ಅಂಚೆನೆ ಎಂಟೈರ್ ದಕ್ಷಿಣ ಕನ್ನಡ ಮಾತ ಥಿಯೇಟರ್ಸ್ ಏದ್ಪುರ ಥಿಯೇಟರ್ ಉಂಡ ನಮ್ಮ ತುಳು ಭಾಗಡ ಅಲ್ಪ ಮಾತ ರಿಲೀಸ್ ಆಗುಂಟು ಐದು ಬೊಕ್ಕ ಸೆಕೆಂಡ್ ವೀಕ್ ನಮ್ಮ ಬ್ಯಾಂಗ್ಳೂರ್ಲ ರಿಲೀಸ್ ಮಲ್ಪುನ ಐಡಿಯಾ ಉಂಟು ಐದು ಥರ್ಡ್ ವೀಕ್ ಬೊಕ್ಕ ಗಲ್ಫ್ ಹೊರಾನೆ ನಮ್ಮ ರಿಲೀಸ್ ಮಲ್ಪುನ ಐಡಿಯಾ ಪಾಡುದಿಲ್ಲ ಅಂಡ್ ದಿನಕ್ಕೆ ನಮ್ಮ ಮಾರ್ಕೆಟಿಂಗ್ ಲಂಚನೆ ಬೋಡಾಪಿನಾತ್ ಕೊಲಾಬರೇಷನ್ಸ್ ಇನ್ಫ್ಲುಯೆನ್ಸರ್ಸ್ ಬೊಕ್ಕ ಹೋರ್ಡಿಂಗ್ಸ್ ಅಂಡ್ ಇಂಗ್ಲ ಪಾರ್ಟ್ನರ್ಸ್ ನಕಲು ಪುರ ಸಿನಿಮಾ ತೂತಿರು ಸಂಚ ಅಕಲ್ ಬತ್ತದಿದ್ರು 10 ಹೋರ್ಡಿಂಗ್ 5 ಹೋರ್ಡಿಂಗ್ 25 ಹೋರ್ಡಿಂಗ್ ಕೊರೋದಿಲ್ಲ ಸಿನಿಮಾ ಮಾತೆರ್ಲ ಸಪೋರ್ಟ್ ಮಾಡ್ಕೊಂಡಿಲ್ಲ ಬಟ್ ಆ ಸಿನಿಮಾದ ಪವರ್ ಅಂಚ ಉಂಡು ಮಾತೆರ್ಲ ಒಟ್ಟುಗಾದ ಇನ್ನು ಪುಷ್ ಮಲ್ಪರ ಟ್ರೈ ಮಾಡ್ಕೊಂಡಿಲ್ಲ ಸಂಚ ಈ ಒಂದು ನಿಟ್ಟಿಡಿ ಟ್ರೈಲರ್ ರಿಲೀಸ್ ಆದ ಕಾಲಿ ಒಂದು ಎಲ್ಲಿಯ ತುಣುಕು ಬಾರ್ದಿನಿ ಆಕ್ಚುಲಿ ಮಸ್ತ್ ಇನ್ಫಾರ್ಮೇಶನ್ ನಮ್ಮ ಬುಡ್ದೇ ಬರ್ತಿದ್ದ ಟ್ರೈಲರ್ ಬಟ್ ಎಲ್ಲಿ ಗ್ಲಿಮ್ಸ್ ನಮ್ಮ ಪಾಠ ಟ್ರೈ ಮಾಡ್ದ ದಾದ ಸರ್ಪ್ರೈಸ್ ಉಂಡ ಅವು ಸಿನಿಮಾದ ಉಲಾಯ ಉಂಟು ಸ್ವಲ್ಪ ಇಡೀ ನಮ್ಮ ಪ್ರೆಸ್ ನಮ್ಮ ಪತ್ರಿಕಾ ಮಾಧ್ಯಮದಾಗ್ಲೇನು ದೃಶ್ಯ ಮಾಧ್ಯಮದಾಗ್ಲೇನು ಮಾತೆರಿಲ್ಲ ನಮ್ಮ ಮಂಡೇ ಟ್ಯೂಸ್ಡೇ ವೆನಸ್ಡೇ ಥರ್ಸ್ಡೇ ಏಪಾಂಡ ಒಂಜಿ ದಿನ ಬಲನ ಮಾತೆರ್ಲ ಒಟ್ಟಿಗೆ ಒಂದು ಸಿನಿಮಾ ತೂಕ ಏಪಾಂಡ ಎಲ್ಲ ಮೇನ್ ರಿಲೀಸ್ ಇಲ್ಲ ದುಮ್ಮೆ ನಿಖಿಲ್ ಮಾತ ಸಿನಿಮಾ ತೂದು ರಿವ್ಯೂಸ್ ಕೊರ್ನಂದಾಂಡ ನಿಕ್ಲ ಅವು ಶುಕ್ರವಾರದಾನಿ ಮಸ್ತ್ ಜನ ಬರ್ರ ಹೆಲ್ಪ್ ಸ್ವಚ್ಛ ಅದು ಹೆಂಚಿನ ನಮ್ಮ ತುಂಬೆದಿ ಒಂದಿಲ್ಲ ಸ್ವಚ್ಛ ನಿಖಿಲೆಲ್ಲ ಮೋಕೆಡ್ ವಿನಂತಿ ಮಾಡ್ತದಿಲ್ಲ ದಯವಂತದ್ದು ಬದ್ದದು ನಮ್ಮ ಸಿನಿಮಾ ತಗೊಳ್ಳು ಒಂದು ಡೇಟ್ ನಾವು ಒಂದು ಫೈನಲೈಸ್ ಮಲ್ಬುಗ ಅಂಡ್ ಮಾತಾಡಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ಥ್ಯಾಂಕ್ ಯು ಸೇರಿದಿನ ಮಾಧ್ಯಮ ಮಿತ್ರರೇ ಪತ್ರಿಕಾ ಮಾಧ್ಯಮ ಆದಪ್ಪು ದೃಶ್ಯ ಮಾಧ್ಯಮ ಆದಪ್ಪು ನಿಗಲಿನ ಮೋಕೆಟ್ ಎತ್ಕೊಂಡಲ್ಲ ಒಂದು ನಮ್ಮನ್ನ ಪ್ರೊಡ್ಯೂಸರ್ ಪ್ರಜ್ವಲ್ ಸರ್ ರೋಹನ್ ಸರ್ ಇಂಜಿನೇ ನಮ್ಮ ನಾಯಕ ನಡೆ ವಿನೀತ್ ಸಮತಾಮೀನ್ ಸಂದೀಪ್ ಶೆಟ್ಟರು ಅಂಚನೆ ಸೇರಿದಿನ ಮಾತ್ರೆಲ್ಲ ಸಿನಿಮಾದ ಬಗ್ಗೆ ಪನ್ನೊಂದು 22 ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆಗುന്നുണ്ട് ವಿನೀತ್ ಬಂದಿರೆ ಬೆಂಗಳೂರು ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಪ್ರೀಮಿಯರ್ ಶೋ ಅಂತ ಬಂದೆ ಖಂಡಿತವಾದ ಅವ್ರನ್ನ ಥಿಂಕಿಂಗ್ ಏನು ಮನ್ನಾಗ ಶುಕ್ರವಾರದಲ್ಲಿ ಫುಲ್ ಓಡೋದು ಮಾತ ಜನಕ್ಕಲ್ಲತ್ತು ಓಡುವಂತೆ ಜನಕ್ಕಳಿಗೆ ಒಂಜಿ ಕನ್ಫ್ಯೂಷನ್ ಅಪ್ಪು ಒಂದು ಗಜನನ ಕ್ರಿಕೆಟರ್ಸ್ ಟೈಟಲ್ ಉಂಟು ಒಂದು ಜವನೇರಿ ಮಾತ್ರ ಆದಪ್ಪು ಕ್ರಿಕೆಟ್ದಾಗಲಿ ಮಾತ್ರ ಆದಪ್ಪು ಒಂದು ಒಂಚೂರು ಪ್ರಾಯದಾಗಲಿಗೆ ನಿಂತು ಹೊರೆ ಕಣ್ಣನೆ ಬಡಿದಿಗೆ ಅದಪ್ಪು ಇರೆಲ್ಲ ಪ್ರಾಯದಾಗಲಿಗೆ ಇಜ್ಜಾದೆ ಅಂಡ ಸಿನಿಮಾದ ಬಗ್ಗೆ ಒಂಜಿ ಪನ್ನೊಂದು ನೆಟ್ ಕ್ರಿಕೆಟ್ ಉಂಡು ಒಂಜಿ ಸಿನಿಮಾಗ ದಾದ ಬೋಡು ಫೈಟ್ ಉಂಡು ಸಾಂಗ್ ಉಂಡು ಕಾಮಿಡಿ ಉಂಡು ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಉಂಡು ಒಂಜಿ ಫ್ಯಾಮಿಲಿ ತೂದು ಒಂದು ತೂಪುನ ಒಂಜಿ ಸಿನಿಮಾ ಅಂಚಾದ ಇವರು ಮಾಧ್ಯಮ ಮಿತ್ರರು ಒಂಜಿ ಸಪೋರ್ಟ್ ಮಾಡ್ಕೊಡು ಎಲ್ಲಂಜಿ 22 ತಾರೀಕಿಗೆ ನಮ್ಮ ಸಿನಿಮಾ ರಿಲೀಸ್ ಆಗುന്നുണ്ട് ಒಂದು ಜನಕ್ಲಿಗೆ ಮುಟ್ಟು ನಂಚಿನ ಬೇಲೆ ನಮ್ಮ ನಿಗಲಿರ್ದು ಅವಳದು ಈ ಮುಡ್ತುಡು ಪಲೊಂದುಲ್ಲ ಅಂಚಾದ ಸಿನಿಮಾನು ಬರೀ ಟೆಕ್ನಿಕಲ್ ಶೋ ಬಂದಿರ್ತಾರೆ ಐಟ್ ಅಗಲ ಅಭಿಪ್ರಾಯ ಬಂದಿರ್ತಾರೆ ಖಾಲಿ ಅಗಲ ಅಭಿಪ್ರಾಯ ದುಬೈದಲ್ಲಿ ಒಂಜಿ ಜನಕ್ಕೆಲ್ಲ ರಿವ್ಯೂ ತಂದಿರ್ತಾರೆ ಹೇಳ್ಬೇಕ ನಮ್ಮ ಎಲ್ಲಂಜಿ ಪ್ರೀಮಿಯರ್ ಶೋ ದೇವರ ಪ್ರಯತ್ನ ಬಂದು ಬೈದಿರು എനിക്ക് ಮಾತೆರೆಲ್ಲ ಸಪೋರ್ಟ್ ಇಪ್ಪಡೆ ನನ್ನ ತುಳುಕು ಎಡೆಟ್ಟೆ ಸಿನಿಮಾಲು ಬರ್ಪುಲಕ ಇಂಚಿನೆ ಎಡೆಟ್ಟೆ ಸಿನಿಮಾಲು ಬರಡಂದು ಈ ಮೂಲಕ ಪನೊಂದುಲ್ಲೆ 22 ತಾರೀಕಿಗೆ ಸುರುತ ಹೊರನೆ ಜನಗಳು ಮಾತೆಲ್ಲ ಒಂಜಿ ಸಿನಿಮಾ ತೋದು ನಮ್ಮ ನಿರ್ಮಾಪಕರಿಲ್ಲ ಗಿಂದುಲಕ್ಕ ಮಾತೆಲ್ಲ ಜನಕುಲು ತುಳು ಜನಕುಲು ಮನ್ಪೊಡೋದು ಒಂದೊಲ್ಲೆ ಅಂಚೆ ತುಂಬ ಪೂರ ಪ್ರೀಮಿಯರ್ ಶೋ ನಮ್ಮನ ಫಾರಿನ್ ಕಂಟ್ರಿ ಆದು ಬೊಕ್ಕ ನಮ್ಮ ಲಾವಂತರು ಅಣ್ಣ ಒಂದು ಒಂಜಿ ಮಾತ್ರ ಆದಿತ್ತು ಫಾರಿನ್ ನನ್ನ ಒಂದು ಆಯ್ಬೊಕ್ಕ ನನ್ನ ಬೊಂಬೈ ಬೊಕ್ಕ ಫಾರಿನ್ ಪೂರ ಪ್ರಜ್ವಲನೆ ಮಲ್ಪನ ಯೋಜನೆ ಮಾತಾಡಿಲ್ಲ ನಮಸ್ಕಾರ ಪೂರ ಪಿಕ್ಚರ್ಲ ನಾವು ರಿಲೀಸ್ ಆಗ ಬಂಪ ಡಿಫ್ರೆಂಟ್ ಆಗ್ಬೋದಿನ ಅದ್ಭುತವಾದ ನೋಡ್ಬೋದಿನ ಅಂಚೆಂಚ ಈಗ ಪೂರ ಕಲೆಲ್ಲ ಕೇಂದ್ರಪ್ಪ ಗಜಾನನ ಕ್ರಿಕೆಟರ್ಸ್ ಬಂದು ಈ ಪಿಕ್ಚರ್ನು ತೂಗೊಟ್ಟ ಕೆಲವು ರೀಸನ್ಸ್ ಆದಾಗ ಒಂಜಿ ಪ್ರಜ್ವಲ್ ಅಣ್ಣ ಏನೊಂದು ಬಾರಿ ಮೋಕೆಡ್ ಬಾರಿ ಆಸಕ್ತಿ ಇದು ಮಲ್ದಿ ನೆಂಚಿತ್ತಿನ ಪಿಕ್ಚರ್ ಪನ್ನ ಕೊಂಚ ಅಂಡರ್ ಆರ್ಮ್ ಕ್ರಿಕೆಟ್ ನಮ್ಮ ಗೊಬ್ಬನ ಪೂರ ತೂತ ಅಂಡ್ ಐತೆ ಪೂರದ ಇಮೋಷನ್ಸ್ ದಾದ ಅವೆಲ್ಲ ಒಂಜಿ ಕಾಮಿಡಿ ಮುಖಾಂತರವಾದ ಆ ಕಥೆಯನ್ನು ಪನಪಿನ ಅಂತಿತ್ತಿನ ಒಂದು ಎಡ್ಡೆ ಪ್ರಯತ್ನ ಆಯ್ತೊಟ್ಟಿಗೆ ಪ್ರಸನ್ನ ಶಕ್ತಿ ಬೈಲೂರು ಮೇರ್ನ ಅದ್ಭುತವಾದ ಅಂತಿತ್ತಿನ ಡೈಲಾಗ್ ಫಸ್ಟ್ ಹಾಫ್ ಜನಕುಲು ಏತ್ ತೆಲ್ಪುವರ ಇಲ್ಲಿ ತೂತಿನಗಳು ಒಂಜೆ ಬಂದ್ಕೊಂಡು ಸೆಕೆಂಡ್ ಹಾಫ್ ಬರ್ಕೊಂಡು ಆ ಎಮೋಷನಲ್ ಸೀನ್ಸ್ಗೆ ಆತೆ ಅಗಳು ಕನ್ನಡ ನೀರ್ಲ ಪಾಡ್ತಾರೆ ಬಂದ್ಮೇಲೆ ನಮ್ಮ ಮಸ್ತ್ ಕಟ್ಟಿಟ್ಟು ಶೋಸ್ ಆಯ್ನಲ್ಪ ನಮ್ಮ ಕೇಂದ್ರ ಅವನ ಕೇಂದ್ರಾಗ ಖಂಡಿತವಾದ ಖುಷಿ ಆಗುತ್ತೆ ಬಂದಾಗ ಆ ಪ್ರಜ್ವಲ್ ಏನು ಆಸಕ್ತಿ ಇದೆ ಒಂಜಿ ಪಿಕ್ಚರ್ನ ಮಲ್ದರ ಅವನ್ನ ಅವನಲ್ಲಿ ಕೋಡಿ ಎತ್ತದಾರೆ ಇನ್ನೇವನ್ನ ರೆಡಿ ಮಲ್ತ ಜನಕುಲ್ ಅಂತೂ ತೀತಾರೆ ನಾನು ಜನಕುಲ್ ಬತ್ತದು ತೋಡನ್ನ ಅಂದ
ನಿಗುಲು ಒಂಜಿ ಸಾಕಾರ ಕೊರಡು ಅರ್ನ ಪ್ರಯತ್ನ ಟೀಮ್ದ ಪ್ರಯತ್ನ ಅದು ಮಲ್ತ ಆತಂದ್ರೆ ನನವನಿ ಜನಪ್ರಿಯ ಮುಟ್ಟ ಒಂಜಿ ಬೇಲೆ ಅಂಡರ್ ಕ್ರಿಕೆಟ್ ಅದು ಒಮ್ಮೆ ಒಂಜಿ ಕ್ರಿಕೆಟ್ ನಮ್ಮ ಗೊಬ್ಬರ ಪೋನ ಇಲ್ಲಡ ಬಂದ್ಪೇರು ದಾದ ಮರ ಹಿಡಿದಿನ ಗ್ರೌಂಡ್ ಪೋನ ಅದು ಬೇಲೆದೆಲ್ಲ ಮಾಡ್ಪುಜಾನ ಇನಿ ಇಲ್ಲದಗಳು ಈ ಗಜಾನನ ಕ್ರಿಕೆಟರ್ಸ್ ಪಿಕ್ಚರ್ ತುಯರ್ಡ ಐತೆ ಪಿರೋಡಪ್ಪನ ಎಮೋಷನ್ಸ್ ಇಲ್ಲದಗಳು ನಾವು ಆ ಭಂಗ ಅವ ಖುಷಿ ಅವೇನು ಪೂರ ತುಯರಂದಂಡ ಖಂಡಿತವಾಗಿ ಈ ಪಿಕ್ಚರ್ ಅಂತ ಇವಾಗ ಆಗುಲೆ ನೆಕ್ಸ್ಟ್ ಐತಾರ್ದ ದಾನಿ ಕ್ರಿಕೆಟ್ ಗೊಬ್ಬರ ಪೋಪು ಜನ ಬಂದ್ಬಿಟ್ಟು ಒಂಜಿ ಪಾತ್ರ ಎಲ್ಲ ಖಂಡಿತ ಇಲ್ಲದಗಳನ್ನ ಬಾಯ್ದು ಬರು ಅಂಚದೆ ಈ ಚಿತ್ರಡು ಅಗ್ಲು ಏತ್ ಶೋಗುಡು ಏತ್ ಮೋಕೆಡ್ ಮಲ್ದಾರ ಅಗಲಿ ಜನಪ್ಲಿ ಮುಟ್ಟವ್ ನಂಚ ನಿಗುಲು ಒಂಜಿ ಮಲ್ಲ ಸಹಕಾರ ಕೊರ್ಲೆ ಥ್ಯಾಂಕ್ ಯು ಸಿನಿಮಾದ ಬಗ್ಗೆ ಮಾತಾಡ್ಪಾರ್ದಿಲ್ಲ ಟೀಮ್ ಪಂಡೇರು ಬಟ್ ಒಂಜಿ ಸಿನಿಮಾ ಗೆದ್ದರೆ ಒಂಜಿ ಏತ್ ಪಿಲ್ಲರ್ಸ್ ಈತ್ ಮುಲ್ ಕುಲ್ದೇರ ನಮ್ಮ ಟೀಮ್ ಉಂಡ ಆತ ಒಂಜಿ ಮಲ್ಲ ಇಂಪಾರ್ಟೆಂಟ್ ಪಿಲ್ಲರ್ ಕುಲ್ಲ ಉಳ್ಳಾರು ಒಂದು ಸಿನಿಮಾ ಗೆಂದರೆ ದಾಪಂಡ ಒಂಜಿ ಸಿನಿಮಾ ಗೆಂದೋಡಾಂಡ ಜನಕ್ಲಿ ರೀಚ್ ಆವಡು ಪ್ರಚಾರ ಆವಡು ಆ ಪ್ರಚಾರ ಮಸ್ತ್ ಇಂಪಾರ್ಟೆಂಟ್ ಉಂಟು ಐಟ್ ಒಂಜಿ ಮಲ್ಲ ಪಿಲ್ಲರ್ ನಿಕುಲ್ ಮಾತಾಡ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಬರ್ತೀನಿ ಆ್ಯಂಡ್ ಸಿನಿಮಾದ ಬಗ್ಗೆ ಪನೋಡೋಣ ಯಾನ್ ಮಾತ ಇಂಟರ್ವ್ಯೂಸ್ಲ ಪನೋದೊಲ್ಲಕ್ಕೆ ಯಾನ್ ಸಿನಿಮಾದ ಬಗ್ಗೆ ಓ ವಿಷಯ ಕೊಡ್ದು ಕೊರಪುಜಿ ಪಂಡ್ ದಾಯಪಂಡ ಒಂದು ಸಿನಿಮಾ ನಿಕುಲ್ ಥಿಯೇಟರ್ ಬತ್ತು ತೂವೋಡು ಪಂದ್ ಮೊನ್ನೆ ಒಂದು ಟೆಕ್ನಿಕಲ್ ಶೋ ಆದಿತ್ತಂಡು ಐಟ್ ಯಾನ ಸಿನಿಮಾ ತೂದಿತ್ತೆ ಸೊ ಮಸ್ತ್ ಜನ ಇತ್ತೇರು ಐಟ್ ನಿಕ್ಲೆ ಕುಡ್ಕ ಉಪ್ಪನ ಸೂರಜ್ ಮಂಗ್ಳೂರು ನಮ್ಮ ತುಳುಚಿತರಂಗಡ ಆರ್ಲ ಇತ್ತೇರು ಅವಂಜಿ ಅಡ್ಡು ಪಾತೆರ ಪಂಡಿರು ಸಿನಿಮಾದ ಬಗ್ಗೆ ಒಂದು ತುಳು ಚಿತ್ರರಂಗ ಬಂಗಾರದ ತುಂಡು ಬಂದು ಪಂಡೇರು ಸೊ ಒಂದು ಮಸ್ತ್ ಮಲ್ಲ ಪಾತೆರ ಒಂಜಿ ತುಳು ಸಿನಿಮಾಗ್ ಆ್ಯಂಡ್ ಐದು ಮಲ್ಲ ಪಾತೆರ ಐಜಿ ಆ್ಯಂಡ್ ಖಂಡಿತವಾದ ಒಂದು ತುಳು ಸಿನಿಮಾಗ್ ಒಂಜಿ ಬಂಗಾರದ ತುಂಡು ಪಂಡ್ ಯಾನ್ ಎಂಕ್ಲೆ ಇಡೀ ತಂಡ ಒಂದು ಭರವಸೆ ಕೊರ್ಪಂಡ್ ಇಕ್ಲೆಗೆ ಆ್ಯಂಡ್ ಜನಕ್ಲೆ ಈ ಥಿಯೇಟರ್ ಬತ್ತೊಂದು ಸಿನಿಮಾ ತೂಲೆ ದಾಯಿ ತೋಡ್ ಪಂಡ ಒಂಜಿ ತುಳು ಆಡಿಯನ್ಸ್ ತುಳು ಸಿನಿಮಾಗ್ ದಾದ ಮಾತ ವಿಷಯ ಬೋರ್ಡ್ ಒಂಜಿ ಸಿನಿಮಾಗ್ ಆ ಮಾತ ವಿಷಯನ ಒಂದು ಸಿನಿಮಾ ಉಂಡು ಸೊ ಇಕ್ಲೆ ಈತೆ ಆಸೆ ನಿಕುಲ್ ಮಾತೆಲ್ಲ ಜನಕ್ಲೆ ಒಂದು ಪನ್ಲೆ ಒಂದು ಸಿನಿಮಾಗ್ ಸಪೋರ್ಟ್ ಮಲ್ಪಲೆ ಆ್ಯಂಡ್ ಇಕ್ಲೆ ಆಸೆ ಈ ಫಸ್ಟ್ ವೀಕ್ ಜನಕ್ಕಳು ಥಿಯೇಟರ್ ಬತ್ತು ತೋಡು ನಿಕ್ಲೆಲ್ಲ ಗೊತ್ತು ಫಸ್ಟ್ ವೀಕ್ ಏತ್ ಇಂಪಾರ್ಟೆಂಟ್ ಒಂದು ಸಿನಿಮಾಗ್ ಗೆಂದರೆ ಪಕ್ಕ ಫಸ್ಟ್ ವೀಕ್ ಜನಕ್ಕಲೆ ಪನ್ಪೇರು ಆ್ಯಂಡ್ ಪ್ರಸನ್ನ ಮತ್ತೆ ಪನ್ನಿಲಕ ಒಂದು ಬೆಸ್ಟ್ ಟೈಮ್ ಒಂದು ಸಿನಿಮಾ ಬರ್ರೆ ರಿಲೀಸ್ ಆದ್ರೆ ಜನಕ್ಕಳ ಥಿಯೇಟರ್ ಬರ್ರೆ ದಾಪಂಡ ಜಾತ್ರೆ ಇಜ್ಜಿ ಓಲ ಫಂಕ್ಷನ್ ಇಜ್ಜಿ ಮಾತ ಮುಗಿದಂಡು ಸೊ ಇದು ಮಾತೆಲ್ಲ ಫ್ರೀ ಟೈಮ್ ಬತ್ತು ಶಾಲೆ ಶುರುವಾಪನ ತುಂಬ ಥಿಯೇಟರ್ ಬತ್ತು ಒಂದು ಸಿನಿಮಾ ತೋಲಿ ಸೊ ಖಂಡಿತವಾತು ನಿಂಕ್ಲ ಧೈರ್ಯ ನಿಂಕ್ಲ ಭರವಸೆ ನಿಕ್ಲೆ ಕೊಡ್ಪುನು ಈ ಗಜಾನನ ಕ್ರಿಕೆಟರ್ಸ್ ಒಂದು ಫಿಲ್ಮ್ ಖಂಡಿತವಾದ ನಿಕ್ಲ ಮನಸ್ಸು ಗೆಂದುಂಡು ಸೊ ನಿಕ್ಲ ಆಶೀರ್ವಾದ ಬೋಡಿಂಗ್ಲಿಗೆ ಮಾತೆಲ್ಲ ಇವತ್ತು ರೆಟ್ಟೆಕ್ ಥಿಯೇಟರ್ ಬಲೆ ಆ್ಯಂಡ್ ನಿಕ್ಲ ಈತೆಗೆ ಫಸ್ಟ್ ವೀಕ್ ನಮ್ಮ ಜನ ಗೆಂಜೋಡು ಆ್ಯಂಡ್ ಜನ ತೋಡು ಒಂದು ಸಿನಿಮಾ ಪನ್ಪುನ ಸೊ ನಿಕ್ಲ ಮಾತೆಲ್ಲ ಆಶೀರ್ವಾದ ನಿಕ್ಲ ಕಂಡದ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಪ್ರೇಷಸ್ ಟೈಮನ್ನು ಕೊಡ್ತಾರೆ ಈ ಈವ್ನಿಂಗ್ ಟೈಮ್ ಮಸ್ತ್ ಖುಷಿ ಆದ ಅಂಚನೆ ಮೂಲು ನೆರೆದಿತ್ತಿನ ಪೂರ ಆರ್ಟಿಸ್ಟ್ ನಕ್ಲಿಲ್ಲ ನನ್ನ ನಮಸ್ಕಾರ ಒಂದು ಆ್ಯಕ್ಚುಲಿ ಮೂವಿ ಸ್ಟಾರ್ಟ್ ಆದ ಗಜಾನನ ಕ್ರಿಕೆಟ್ ಮಸ್ತ್ ಟೈಮ್ ತೆತ್ತೊಂಡು ಬೇತೆ ಬೇತೆ ರೀಸನ್ಗಳ ಆ್ಯಕ್ಚುಲಿ ಪರ್ಸದ ರೀಸನ್ ಬೇತೆ ಬೇತೆ ರೀಸನ್ಗಳ ಸ್ಲೋ ಸ್ಟಾರ್ಟ್ ಆದ ಬಟ್ ಅಲ್ಟಿಮೇಟ್ಲಿ ಬರೋಣ ಒಂದು ಮೂವಿ ಯಾರು ದುಬೈ ರಿಲೀಸ್ ಆಗಿರುತ್ತೆ ಆ್ಯಕ್ಚುಲಿ ಆಸ್ ಎ ಸಹ ನಿರ್ಮಾಪಕ ಅದು ಬಂತು ಒಂದು ಮೂವಿ ಅನ್ನು 5 to 6 times ತೀರ್ ಇಂಕ ಹೊರಲ್ಲ ಮೂವಿ ಬೋರ್ ಅಂದ ಆತ ಎಡ್ಡೆ ಆದ ಬೈದಿನ ಸ್ಪೆಷಲಿ ಈ ಮೂವಿ ಆಲ್ರೆಡಿ ಆಕ್ಟರ್ಸ್ ನಕ್ ಮಾತ ಪಂಡಿರಿ ಕ್ರಿಕೆಟ್ ಮಾತ್ರ ಇಮೋಷನ್ಸ್ ಉಂಟು ನಮ್ಮ ರಡ್ ಆಕ್ಟರ್ಸ್ನ ಆ ಇಮೋಷನಲ್ ಫೀಲಿಂಗ್ ತೋರ ಡೆಫಿನೆಟ್ಲಿ ಅವು ವಾ ಮೂವಿಲ ಅಂಚಿನ ತುಳು ಮೂವಿ ಇಂಡಸ್ಟ್ರಿ ಅಂಚಿನ ಬಾಕಿ ಬಂದು ಕ್ರಿಕೆಟ್ಲ ಅಂತಾನೆ ಕ್ರಿಕೆಟ್ ಮಾತ್ರ ಕ್ರಿಕೆಟ್ ಅವಿನ ಇಂಚ ಕೊನತೆರ ಫೈಟಿಂಗ್ ಸ್ಪಿರಿಟ್ಸ್ ಪಡು ಅವನ ಎಡ್ಡೆ ಮಾತ್ರ ಕೊನತೆರ ಒಂದು ಮೂವಿಡ್ ಪಕ್ಕ ಕೊಡಂಚಿ ಪನೋಡಂಡ ಈ ಮೂವಿಡ್ ಸಾಂಗ್ಸ್ ಇಸ್ ಅಲ್ಟಿಮೇಟ್ ಉಂಟು ಇವನ್ ಸ್ಪೆಷಲಿ ಕನ್ನಡದ ವಿಜಯ್ ಪ್ರಕಾಶ್ ಬಂತಿನ ಸಾಂಗ್ ಕನ್ನಿಕೆ ಸಾಂಗ್ ಮಸ್ತ್ ಜನಕ್ಕೆ ರೀಚ್ ಆಗ್ತದೆ ಮಸ್ತ್ ಖುಷಿ ಆಗ್ತದೆ ಪೂರ ಜನಕ್ಲೆ ಖುಷಿ ಆಗ್ತದೆ ಬೊಕ್ಕ ಲಾಸ್ಟ್ ಮೂರನೇದ ಸಾಂಗ್ ಎಲ್ಲ ಆಯ್ತು ಅವು ನಮ್ಮ ಅವಲ ಓ ಅನುಷ ಸಾಂಗ್ ಎಲ್ಲ ಮಸ್ತ್ ನ್ಯಾಚುರಲ್ ಅದು ಇವನ್ ಅವರು ಇತ್ತಿನ ಇಂಪಾರ್ಟೆಂಟ್ ಆರ್ಟಿಸ್ಟ್ಲೇ ಬಂದು ಬಟ್ ಇವನ್ ನ್ಯಾಚುರಲ್ ಆದ ನಮ್ಮ ಆಯ್ತಾ ಒಂಜಿ ಸ್ಪೇಸ್ ಆ ಏರಿಯಾದ ಒಂಜಿ ಆಕ್ಟರ್ ನಮ್ಮ ರಿಕ್ಷಾದ ಡ್ರೈವರ್ ಇಪ್ಪು ಅದೇ ರಿಕ್ಷಾ ಡ್ರೈವರ್ ಇಪ್ಪು ಅಂಚಿನ ಒಂಜಿ ಮಂತಿನ ಫಸ್ಟ್ ಟೈಮ್ ಮಾತಿಲ್ಲಕ ತೋಜನ್ ಇತ್ತೀಜಿ ಭಾರಿ ಶೋಕು ಬೈಂದಿರ ಮೂವಿ ನಿಕ್ಲೆ ಮಾತಿರಲ್ಲ ಏನು ಕೆಲವೊಂದು ಮಣ್ಣ ನಿಕ್ಲೆ ಮಾತ್ರ ಸಪೋರ್ಟ್ ಬೋರ್ಡು ಅಂಚ ನಮ್ಮ ಟೀಮ್ ಕಾನ್ಫಿಡೆನ್ಸ್ ಉಂಟು ಪಂಡ ಜನಕ್ಕೂ ವರ ಬತ್ತಂಡ ಇದು ಮೂವಿ ರಿಪೀಟೆಡ್ ಆಡಿಯನ್ಸ್ ಬರ್ಪುನ ಮಸ್ತ್ ಮಲ್ಲ ಪಾಸಿಬಿಲಿಟಿ ಉಂಟು ರಿಪೀಟೆಡ್ ಆಡಿಯನ್ಸ್ ಪಂಡ ಇತ್ತ ಸಂತೋಷಾಣಿ ಪಂಡಲಕ ನೀರು ವರ ತುಪ್ಪಾರು ನನವರ ತುಪ್ಪಾರು 3 ಸರಿ ತುಪ್ಪಾರು 4 ಸರಿ ತುಪ್ಪಾರು 5ನೇ ಸರಿ ಒಂದು 10 ಜನ ಕನಪಾರು ಸೊ ಅಂಚಿನ ಪಾಸಿಬಿಲಿಟಿ ಇತ್ತಿನ ಮೂವಿ
ಬೊಕ್ಕ ಒಂಜಿ ಕ್ರಿಕೆಟ್ ಟೀಮ್ ಆವಡ್ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಆವಡ್ ಮಾತೆರ್ಲ ಒಟ್ಟು ಕೂಡ್ದು ತೂಪುನ ಫಿಲ್ಮ್ ಪಂಡ ಅವು ಅಕಲೇನೆ ಕನೆಕ್ಟ್ ಮನ್ಪುನ ಅಮ್ಮೇರ್ ಮಗನ ಒಂಜಿ ಬಾಂಡಿಂಗ್ ಆವಡ್ ಇಲ್ಲಾಡ್ ಒಂಜಿ ದೊಡ್ಡ ಆವಡ್ ಇಲ್ಲ ಜೋಕುಲ್ ಆವಡ್ ಮಾತೆರ್ಲ ಒಟ್ಟು ಕೊಲ್ಲದು ತೂಪುನಂದು ಮೂವಿ ಪಂಡ ಕೆಲವು ಮೂವಿಡಿ ಜೋಕುಲ್ ತೂವಲಿ ಮಲ್ಲಕುಲ್ ತುಯರ್ ಆಪುಜಿ ದೊಡ್ಡನಕುಲ್ ತೂವಲಿ ಇಲ್ಲಿಯಕುಲ್ ತುಯರ್ ಆಪುಜಿ ಮಾತೆರ್ಲ ಒಟ್ಟು ಕೂಡ್ದು ಒಂಜಿ ತೂಪನಂಚಿನ ಮೂವಿ ಸೊ ನಿಕಲ್ ಮಾತೆರ್ನಲ ಎಂಕ್ಲಿಗೆ ಸಪೋರ್ಟ್ ಉಪ್ಪಾಡು ಮೀಡಿಯಾ ಈಸ್ ವೆರಿ ಇಂಪಾರ್ಟೆಂಟ್ ಅಂಚ ಮಾತೆರ್ನಲ ಸಪೋರ್ಟ್ ಉಪ್ಪಾಡು ನಮಗೆ ರೀಚ್ ಮಾಡ್ತಾರೆ ಮೂವಿ ಥ್ಯಾಂಕ್ ಯು